Hey, welcome back my YouTube channel. Maten Chullars. Okay, de. Answer okay. In ನಮ್ಮ chicken gizzard da roast malpara pidadonullo tule. Chicken gizzard mulpon red packet undu. 1 kg, half kg da. ಎಂಚ ಮಲ್ಪ ನಿಕ್ಲೆಗಳ ತೂಪ ನಿಕ್ಲು ಟ್ರೈ ಮನ್ಪುಲೆ ಮಸ್ತ್ ಟೇಸ್ಟ್ ಆಪುನ್ ಚಿಕನ್ ಗಿಜಾರ್ಡ್ ರೋಸ್ಟ್ ನಿಕ್ಲೆಗಳ ತೂಪ ಕಿಚಂಡ್ ತಿಕ್ಕ ಗೈಸ್ ನಿಕ್ಲು ಟ್ರೈ ಮನ್ಪುಲೆ ಮಸ್ತ್ ಅಡ್ಡೆ ಆಪುಂಡು ಗೈಸ್ ಓಕೆ ಅಲ್ಪ ತಿಕ್ಕಗ ಹಾಫ್ kg ದ ರೆಡ್ ಗಿಜಾರ್ಡ್ ಉಂಡು ತುಲೆ ಗೈಸ್ ನಾನು ಶೋಕ್ ಮಂದ್ ಎಕ್ಕೊಡು ಕ್ಲೀನ್ ಮನ್ಪೊಡು ಮಸ್ತ್ ಅಡ್ಡೆ ಕ್ಲೀನ್ ಮಂತ್ ಕಟ್ ಮಲ್ಪೊಡು ಒಂಜಿ ಪೀಸ್ ನಿಕ್ಲೆ ಕ್ಲೀನ್ ಮಂತ್ ತೂಪ ಎಂಚ ಆಪುನಂದು ಚಿಕನ್ ರೋಸ್ಟ್ಗೂ ನೀರುಳ್ಳಿ ಬರೋನಲ್ಲ ತುಲೆ ಎರಡು ನೀರುಳ್ಳಿ ಎಲೆಲ್ಲ ಪೀಸ್ ಮೂರು ಸುಕ್ಕಲ ಕರ್ಕೊಂಡು ಮುಚ್ಚೂರು ಎಲೆಲ್ಲ ಮಾಡ್ಕೊಂಡು ಮಸ್ತ್ ಮೂರ್ದು ರೆಡಿ ಮಾಡಿ ಹೋಗ್ತೀನಿ ಕಿಚನ್ ಬಂಗ ಮಸ್ತ್ ಕ್ಲೌಡ್ ಉಪ್ಪು ನಂಚಸ್ಕರ ಬಂಗ ಹಾಕೊಂಡು ಕಣ್ಣಲ್ಲಿ ಉರಿಯೋದು ಮಸ್ತ್ ಅದಕ್ಕೋಸ್ಕರ ಮುಲ್ಪನೆ ಪ್ರಿಪರೇಷನ್ ಮಾಡಿ ಹೋಗ್ತೀನಿ ಪೂರ ಈರುಳ್ಳಿ ಕಣ್ಣೂರಿ ಒಂದೊಂದು ಮಸ್ತ್ ಮೂರು ರೆಡ್ ಈರುಳ್ಳಿ ಮೂರು ನನಗೆ ಇದು ಕಣ್ಣೂರಿ ಒಂದೊಂದು 1 kg ಮೂರುಂಡ ಕಣ್ಣು ಪಿದೇ ಬರ್ತದೆ ನಾನು ಚಿಕನ್ ರೋಸ್ಟ್ ಕ್ಯಾಪ್ಸಿಕಮ್ ಪಾಡೋಲ್ಲ ಕ್ಯಾಪ್ಸಿಕಮ್ ಹೆಂಚು ಮೂರು ದೆಪ್ಪು ವೇಸ್ಟ್ ಸೈಡ್ ಜ್ವರ ಬರೋದು ಸೈಡ್ ರೂಮ್ ಪಾರ್ಟ್ನರ್ ಫ್ರಿಜ್ ಸಟ್ ಮಾಡ್ಬೋದು ತುಲೆ ಒಂದು ಸೈಡ್ ದೋಸ್ತಿ ಫ್ರಿಜ್ ಸಟ್ ಮಾಡ್ದು ತುಲೆ ಗೈಸ್ ಇಂಕೋ ಫ್ರಿಜ್ ತುಲೆ ಸಟ್ ಮಾಡ್ದು ಪೂರ ತರಕಾರಿ ಪೂರ ಕಂದಿರ ವೆಜಿಟೇಬಲ್ಸ್ ಐನ್ ಸಟ್ ಮಾಡ್ದು ಕೈಸೋ ಗೈ ಸಟ್ಟಿಂಗ್ ಕರು ಇಂಗ್ಲೇ ಫ್ರೈಡೇ ಹಾಕೋದು ಒಂದೇ ಬೇಲೆ ಫ್ರಿಜ್ ಕ್ಲೀನಿಂಗ್ ರೂಮ್ ಕ್ಲೀನಿಂಗ್ ಪೂರ ಸಟ್ ಮಂದಿ ತುಲೆ ಒಂದು ರಸಮ್ದು ಕಂದಿರ್ ಸಾಂಬಾರು ಮಲ್ಪರೆ ಐಟಮ್ಸ್ ಪೂರ ಕಂದಿರ್ ಅಲ್ಲೇ ಶುಂಠಿಂಡು ಊರುಂಡು ವಿತ್ ಚಿಕನ್ಲುಂಡು ತುಲೆ ಚಿಕನ್ ಖರಾಬ್ ಕಟ್ಟಿಂಗ್ ರೆಡಿ ಆಯ್ತು ತುಲೆ ಗಾಯ್ಸ್ ನಮ್ಮ ನೀರುಳ್ಳಿ ಕ್ಯಾಪ್ಸಿಕಮ್ ಟೊಮೆಟೊ ರೆಡಿ ಆಯ್ತು ಜಿ ಹೋಯ್ತೆ ಕಟ್ ಮಾಡ್ಬೇಕು ಮೆಣಸು ಬೇಸೊಪ್ಪು ಲಿಂಬು ಕೊತ್ತಂಬರಿ ಈತ್ ಬೋರ್ಡ್ ಲಿವರ್ ರೋಸ್ಟ್ ಮಲ್ಪರೆ ಗಿಜಾರ್ಡ್ ರೋಸ್ಟ್ ಲಿವರ್ ಸಾರಿ ಗಿಜಾರ್ಡನ್ನು ಶೋಕ್ ಮಂದ್ ದೆಕ್ಕದಿತ್ತ ತುಲೆ ನಿಕ್ಕಲ ಇಂಚೆನೆ ಶೋಕ್ ಮಂದ್ ದೆಕ್ಕಲೆ ನೆಟ್ ವೇಸ್ಟೇಜ್ ಪುರೋಪುಂಡು ಅದಕ್ಕೋಸ್ಕರ ಕ್ಲೀನ್ ಮಂದ್ ದೆಕ್ಕೋಡು ಮಸ್ತ್ ಬಕನೆಕ್ 1 ಟೇಬಲ್ ಸ್ಪೂನ್ ಆತ ಟರ್ಮರಿಕ್ ಪೌಡರ್ ಯೂಸ್ ಮಂತೊಂದುಲ್ಲ ಟರ್ಮರಿಕ್ ಪೌಡರ್ ಯೂಸ್ ಮಂತ್ಬೇಕ ಎಕ್ 1 ಟೇಬಲ್ ಸ್ಪೂನ್ ಆತ ಉಪ್ಪು ಪಾಡ್ಲೆ ತುಲೆ ಉಪ್ಪು ಪಾಡೊಂದುಲ್ಲೆ ಒಂದು ಕುಕ್ಕರ್ ಇಡ್ಲ ಬೇಯರ ದಿಯೋಲಿ ಎಂಕುಲ್ ನೆಟ್ಟು ದಿಯೊಂದುಲ್ಲ ನಾರ್ಮಲ್ ನಮ್ಮ ಬಾಜನ್ ಉಂಡತೆ ಐಟ್ ದಿಯೊಂದುಲ್ಲ ದಾಯಪಂಡ ಒಂದು ಇಲ್ಲೆ ಕೋರಿದ ಗೀಜರ್ಡ್ ರಪ್ಪ ಬೈಪುಂಡು ಪಕ್ಕ ಒಂಜಿ 2 ಗ್ಲಾಸ್ ಆತ ನೀರು ಯೂಸ್ ಮಂತೊಂದುಲ್ಲ ಬೇಯರೆ ಪಾಡಾಗ ಈತ್ ಪೂರ ಅದು ಒಂದೇನು ಬೇಯರದೀಕ ಒಂದೊಂದು 15 ಮಿನಿಟ್ಸ್ ಇಟ್ಟು ಬೇಯ್ಪುಂಡು ಎಡ್ಡೆ ಈಗ ಕ್ಲೋಸ್ ಮಾಡ್ಬೇಕು ಆಯ್ತು ಡಕ್ಕನ ಒಂಜಿ ಸೈಡ್ ಚಿಕನ್ದ ಗಿಜರ್ಡ್ ಬೇಯೊಂದು ಉಪ್ಪಾಡು ನಮ್ಮ ಈ ಸೈಡ್ ಚಿಕನ್ ಗಿಜರ್ದ ಮಸಾಲ ರೆಡಿ ಮಲ್ಪುಗ ಒಂಜಿ ಬಾಜನ ದೀತ ಐಕ್ 2 ಟೇಬಲ್ ಸ್ಪೂನ್ ಆತು ಕಾಕೋನಟ್ ಆಯಿಲ್ ಯೂಸ್ ಮಂತೊಂದುಲ್ಲ ನಿಕ್ಲು ಓವ್ ಆಯಿಲ್ ಯೂಸ್ ಮಲ್ಪೊಲಿ ಕುಕ್ಕಿಂಗ್ ಆಯಿಲ್ ಇಂಕುಲು ಯಾಪಲ ಕಾಕೋನಟ್ ಆಯಿಲ್ ಯೂಸ್ ಮಲ್ಪುವ ಕುಕ್ಕಿಂಗ್ ಮಸ್ತ್ ಹೆಲ್ತ್ಗೆ ಎಡ್ಡೆ ನಿಕ್ಕುಲು ಅಂಚೆನೆ ಯೂಸ್ ಮನ್ಪುಲೆ ಕಾಕೋನಟ್ ಆಯಿಲ್ ನಮಕ್ ಮಸ್ತ್ ಎಡ್ಡೆ ಹೆಲ್ತ್ಗೆ ಎಣ್ಣೆ ಎಡ್ಡೆ ಕಾಯ್ದಾದ ಬಕ್ಕ ನಮ್ಮೈಕ್ ಬಡ ಸೊಪ್ಪು ಯೂಸ್ ಮಂತೊಂದುಲ್ಲ 1 ಟೇಬಲ್ ಸ್ಪೂನ್ ಆತು ಪಾಡೊಂದುಲ್ಲ ಎಣ್ಣೆಡೆ ಎಡ್ಡೆ ನೆತ್ತ ಫ್ಲೇಮ್ ಬಿಡೋಡು ಪಕ್ಕ ನಮ್ಮ ಗರಂ ಮಸಾಲ ಲೀಫ್ ಉಂಡತೆ ಐನ್ಲ ಪಾಡೊಂದುಲ್ಲ ಅವಲ ಮಸ್ತ್ ಎಡ್ಡೆ ಫ್ಲೇಮ್ ಬರ್ಪುಂಡು ನಿಕ್ ರೋಸ್ಟ್ಗು ಕಂಪಲ್ಸರಿ ಯೂಸ್ ಮನ್ಪುಲ್ ನಿಕ್ಕಲ್ಲ ಮಸ್ತ್ ಟೇಸ್ಟ್ ಆಪುಂಡು ಗೈಸ್
ನೆಕ್ಸ್ಟ್ ನಮ್ಮ ಶುಂಠಿ ಬೆಳ್ಳುಳ್ಳಿ ಯೂಸ್ ಮಾಡ್ತದಲ್ಲ ಪೇಸ್ಟನ್ನು ನಮ್ಮನೆ ಮಲ್ದಿನ ಪೇಸ್ಟ್ ತುಳು ನಿಕುಲ ಮಂತ್ ಪಾಡ್ಲೆ ಶಾಪ್ದ ಪುರ ಯೂಸ್ ಮಾಡ್ಪೋಚಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ನಮ್ಮ ಮಲ್ತನ ಎಡ್ಡೆ ಕೆಮಿಕಲ್ ಉಪ್ಪುಜಿ ವಿತೌಟ್ ಕೆಮಿಕಲ್ ಆದುಪ್ಪುಂಡು ಶಾಪ್ದ ಪುರ ಫ್ರೀಝಾನ್ ಐಕ್ ಕೆಮಿಕಲ್ ಮಸ್ತ್ ಪಾಡುವೆರು ಐಕೋಸ್ಕರ ಐನು ಯೂಸ್ ಮಾಡ್ಪೋಚಿ ಇಲ್ಲಾಡ್ ಮಲ್ತದೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಯೂಸ್ ಮಾಡ್ಪ್ಲೆ ಇಜಿನ ಶುಂಠಿ ಬೆಳ್ಳುಳ್ಳಿ ಪಾಡ್ಲೆ 2 ಟೇಬಲ್ ಸ್ಪೂನ್ ಅದು ಪಾಡ್ಲೆ ಒಂದು ಎಣ್ಣೆಡೆ ಎಡ್ಡೆ ನೆತ್ತ ಪಜ್ಜಿ ಸ್ಮೆಲ್ನ ಪೋಡು ಆ ಟೈಮುಟ ಎಡ್ಡೆ ಫ್ರೈ ಮಾಡ್ಕೊಡು ನೆತ್ತ ಪಜ್ಜಿ ಸ್ಮೆಲ್ ಪೋಪಿನ ಮುಟ ಎಡ್ಡೆ ಫ್ರೈ ಮಾಡ್ಕೊಡು ಲೋ ಫ್ಲೇಮ್ ದಿಲೆ ಮಸ್ತ್ ಫ್ಲೇಮ್ ಜಾಸ್ತಿ ಮಂದಿ వచ్చి ಕರಂಚುಂಡು ಐಕೋಸ್ಕರ ಲೋ ಫ್ಲೇಮ್ ಇಡು నేను ಫ್ರೈ ಮಾಡ್ಪ್ಲೆ ಎಡ್ಡೆ ಫ್ರೈ ಆವಡು ಗೈಸ್ ಏತ್ ಫ್ರೈ ಆಪುಂಡು ಆತ್ ಕಜಿಪು ಟೇಸ್ಟ್ ಆಪುಂಡು ಐಕೋಸ್ಕರ ಮಸ್ತ್ ಫ್ರೈ ಮಾಡ್ಪ್ಲೆ ತುಲೆ ಈರುಳ್ಳಿ ಬೆಳ್ಳುಳ್ಳಿದ ಪೇಸ್ಟ್ ಎಡ್ಡೆ ಫ್ರೈ ಆದ ಬೊಕ್ಕ ನಮ್ಮ ಐಕ್ ಆನಿಯನ್ ಆ್ಯಡ್ ಮಾಡ್ಕೊಡು ಕಟ್ ಮಲ್ತಿನ ತುಲೆ ಆನಿಯನ್ ಆ್ಯಡ್ ಮಾಡ್ತಂದಲ್ಲ ಉಲ್ಲ ಎಡ್ಡೆ ಫ್ರೈ ಆವಡು ನೆತ್ತೊಟ್ಟಿಗೆ ಒಂಜಿ ಬ್ರೌನ್ ಕಲರ್ ಆವಡು ಅಡೆ ಮುಟ್ಟ ಫ್ರೈ ಮಾಡ್ಪ್ಲೆ ಗೈಸ್ ಮಸ್ತ್ ಟೇಸ್ಟ್ ಆಪುಂಡು ಈಜಿನ ಪಜ್ಜಿ ಸ್ಮೆಲ್ ಉಪ್ಪುಂಡು ನೀರುಳ್ಳಿದ ಐಕೋಸ್ಕರ ನೀರುಳ್ಳಿ ಫ್ರೈ ಆದ ಬಕ್ಕ ನಮ್ಮ ಗ್ರೀನ್ ಚಿಲ್ಲಿ ಆ್ಯಡ್ ಮಾಡ್ತದಲ್ಲ ತುಲೆ ಗ್ರೀನ್ ಚಿಲ್ಲಿಲ ಎಡ್ಡೆ ಫ್ರೈ ಮಾಡ್ಪ್ಲೆ ನಮ್ಮ ಏತ್ ಫ್ರೈ ಮಲ್ಪುವ ಆತ ಕಜಿಪ್ ಟೇಸ್ಟ್ ಆಪುಂಡು ಐಕೋಸ್ಕರ ಬಕ್ಕ ಬೇಸೊಪ್ಪುಲ ಆ್ಯಡ್ ಮಾಡ್ತದಲ್ಲ ಬೇಸೊಪ್ಪು ಆದ ಬಕ್ಕ ನಮ್ಮ ಕ್ಯಾಪ್ಸಿಕಮ್ ಕಟ್ ಮಲ್ದಿತ್ತೆ ಐನ್ ಆ್ಯಡ್ ಮಲ್ಪೊಡು ಕ್ಯಾಪ್ಸಿಕಮ್ನು ಮಸ್ತ್ ಬೇಗ ಪಾಡ್ರೆ ಬಲ್ಲಿ ಈ ಟೈಮ್ ಪಾಡೋಡು ಮಿಡ್ಲಿಡ್ ಪಾಡೋಡು ದಯಪಂಡ ಕ್ಯಾಪ್ಸಿಕಮ್ ಮಸ್ತ್ ಬೇಯ್ತನ ಎಡ್ಡೆ ಆಪುಜಿ ಅವು ಚೂರು ನಮಗೆ ತಿನ್ರದಿ ಕೂಡ ಐಕೋಸ್ಕರ ನಡುಟು ಪಾಡೋಡು ಸ್ಟಾರ್ಟಿಂಗ್ ಡ್ಯಾಪಲ ಪಾಡುಚಿ ಕ್ಯಾಪ್ಸಿಕಮನ್ನು ಬಕ್ಕ ರುಚಿಗೆ ತಕ್ಕಾತು ಉಪ್ಪು ಆ್ಯಡ್ ಮನ್ಪ್ಲೆ ಚಾಪ್ ಮಂದಿನ ಟೊಮೆಟೊ ಆ್ಯಡ್ ಮಾಡ್ತದಲ್ಲ ಫೈನಲ್ ಆದ ನಮ್ಮ ಆಯ್ತಾ ಮಸಾಲೆ ಆ್ಯಡ್ ಮಾಡ್ತದಲ್ಲ ಆಲ್ರೆಡಿ ನಮ್ಮ ಟರ್ಮರಿಕ್ ಪೌಡರ್ ಯೂಸ್ ಮಲ್ತ ಐಕೋಸ್ಕರ ಹಾಫ್ ಸ್ಪೂನ್ ಯೂಸ್ ಮಾಡ್ತದಲ್ಲ 1 ಟೇಬಲ್ ಸ್ಪೂನ್ ಆತ ಗರಂ ಮಸಾಲ ಪೌಡರ್ ಅರ್ಧ ಸ್ಪೂನ್ ಆತ ಪೆಪ್ಪರ್ ಮಸಾಲ ಯೂಸ್ ಮಾಡ್ತದಲ್ಲ ಇಕ್ಲಿಗೆ ಚಿಕನ್ ಗಿಝರ್ಡ್ ಪೆಪ್ಪರ್ ಮಲ್ ಪರೇತನ ಒಂದೇ 1 ಸ್ಪೂನ್ ಜಾಸ್ತಿ ಪಾಡ್ಲೆ ಚಿಕನ್ ಗಿಝರ್ಡ್ ಪೆಪ್ಪರ್ ಹಾಪುಂಡು ಎಂಗ್ಲೈತೆ ಪೆಪ್ಪರ್ ಮಂತೊಂದಿಜ್ಜ ಐಕೋಸ್ಕರ ಫ್ಲೇವರ್ಗೋಸ್ಕರ ಅರ್ಧ ಸ್ಪೂನ್ ದಾತ್ ಪಾಡೊಂದುಲ್ಲ ಪಕ್ಕ ಚಿಲ್ಲಿ ಪೌಡರ್ ಖಾರ ಜಾಸ್ತಿ ಪೋತಿನ ಬೋಡಿತಿನ 2 ಪಾಡ್ಲೆ 2 ಸ್ಪೂನ್ ದಾತ್ ಎಂಗ್ಲಿಗೆ ಮೀಡಿಯಮ್ ಖಾರ ಪಂದ್ 1 ಸ್ಪೂನ್ ದಾತ್ ಪಾಡೊಂದುಲ್ಲ ಪಕ್ಕ ಚಿಕನ್ ಮಸಾಲ ಒಂದು ಕಂಪಲ್ಸರಿ ಪಾಡ್ಲೆ ನೆಟ್ಟು ಪಾಂಡ ಚಿಕನ್ ಮಸಾಲ ಪಾಂಡ ಮಸ್ತ್ ಟೇಸ್ಟ್ ಆಪುಂಡು ನೆಟ್ಟೆ ಫ್ಲೇವರ್ ಬರ್ಪಿ ನಮಕ್ ರೋಸ್ಟ್ದ ಐಕೋಸ್ಕರ ಕಂಪಲ್ಸರಿ ಯೂಸ್ ಮನ್ಪುಲೆ ಗೈಸ್ ನಿಕುಲ್ಲ 1 ಟೇಬಲ್ ಸ್ಪೂನ್ ದಾತ್ ಧನಿಯಾ ಪೌಡರ್ ಪಾಡ್ಲೆ ಒಂದು ಪೂರ ಪಾರ್ದ ಮಸಾಲಾನ ಎಡ್ಡೆ ಮಿಕ್ಸ್ ಮನ್ಪುಲೆ ಮಸಾಲದ ಪಜ್ಜಿ ಸ್ಮೆಲ್ ಪೋಪಿನಡೆ ಮಟ್ಟ ಫ್ರೈ ಮನ್ಪುಲೆ ಮಸಾಲ ಬೇಯರೋಸ್ಕರ ನಮ್ಮ ಗಿಝರ್ಡ್ ಬೇಯ್ಪದ ನೀರನ್ನ ಆ್ಯಡ್ ಮನ್ಪೊಡು ಇಕ್ಲಾಗ ಇಂಚ ನೀರ್ಲ ಆ್ಯಡ್ ಮನ್ಪೊಲಿ ಆಲ್ರೆಡಿ ಗಿಝರ್ಡ್ ಬೇಯ್ಪದ ನೀರುಂಡು ಐನು ಆ್ಯಡ್ ಮಂತಂದುಲ್ಲ ಏನು ಅವು ಪಾಡ್ಲೆ ಅವು ಮಸ್ತ್ ಟೇಸ್ಟ್ ಆದಪ್ಪುಂಡು ಗಿಝರ್ಡ್ ಬೇಯ್ತಿನ ಅದೇ ಐಕೋಸ್ಕರ ಐನು ಯೂಸ್ ಮಾಡ್ತದಲ್ಲ ನಿಕುಲ್ ಅಂಚೆನೆ ಮಂತ್ ಪಾಡ್ಲೆ ಇದನ್ನ ನೀರ್ಲೆ ಯೂಸ್ ಮನ್ಪುಲಿ ಆಪ್ಷನ್ ನಿಕ್ಲೆಗೆ ಬೋಡಿತಿನ నేను ಪಾರ್ದು ಮಸಾಲದೊಟ್ಟಿಗೆ ಎಡ್ಡೆ ಫ್ರೈ ಮಾಡ್ಕೊಡು ಮಸಾಲೆ ಎಡ್ಡೆ ಬೇಯೋಡು ಮಸಾಲೆ ಎಡ್ಡೆ ಬೇಯಿನೇ ನಮಗೆ ರೋಸ್ಟ್ ಹಾಕೊಂಡು ಎಡ್ಡೆ ಟೇಸ್ಟಲ್ಲಿ ಹಾಕೊಂಡು ರೆಸಿಪಿ ಮಸಾಲದ ಪಜ್ಜಿ ಸ್ಮೆಲ್ ಪೂರ ಪೋದಾದ ಬಕ್ಕ ನಮ್ಮ ಬೇಯ್ಪಾದೀತಿನ ಗಿಝರ್ಡ್ನ ಆ್ಯಡ್ ಮಾಡ್ಕೊಡು ತುಳಿತು ನಮ್ಮ ಬೇಯ್ಪಾದೀತಿನ ಗಿಝರ್ಡ್ ಆ್ಯಡ್ ಮಾಡ್ತಂದಲ್ಲ ಆಲ್ರೆಡಿ ಬೇಯ್ದು ನಾನು ಜಾಸ್ತಿ ಕೊರ್ತು ಬೇಯ್ಪೋಡೊಂದಿಜ್ಜಿ ತುಲೆ ಒಂದೇನು ಆ್ಯಡ್ ಮಾಡ್ತಂದಲ್ಲ 1 ಪೀಸ್ ಲಿಂಬುನ ಆ್ಯಡ್ ಮಾಡ್ತಂದಲ್ಲ ನಮ್ಮ ರೆಸಿಪಿಗೆ ಮಸ್ತ್ ಟೇಸ್ಟ್ ಹಾಕೊಂಡು ಲಿಂಬು ಆ್ಯಡ್ ಮಾಡ್ತಾನ ರೆಸಿಪಿಗೆ ತುಲೆ ಲಿಂಬು ಫುಲ್ 1 ಪೀಸ್ ಜಾಸ್ತಿ ಆಯ್ತು 1 ಪೀಸ್ ಆ್ಯಡ್ ಮಾಡ್ಪುಲೆ ನಿಕುಲ್ಲ ನಿಕ್ಲೆಗೊಂದು ಡಿಶ್ನರ್ ಮೈಂಡ್ ಡಿಶ್ ಮಲ್ಪುಂಡ ಕಜಿಪ್ ಆಲ್ರೆಡಿ ಫಿನಿಶ್ ಆಂಡ್ ದಯಪಂಡ ಗ್ರೇವಿ ಉಂಡು ಪೊರೋಟ ಒನಸ್ತೊಟ್ಟಿ ಯೂಸ್ ಮಲ್ಪೊಲಿ ಒಂದಿತ್ತೆ ರೋಸ್ಟ್ ಮಲ್ಪೊಡಾಂಡ ನಲ್ಲ ಚೂರು ಡ್ರೈ ಮಲ್ಪೊಡು ಎತ್ತ ನೀರುಂಡತೆ ಡ್ರೈ ಮಲ್ಪೊಡು ನಮಕ್ ಬೋಡಿ ಪುಂಡು ರೋಸ್ಟ್ ನಮ್ಮ ಸೈಡ್ ಡಿಶ್ ಅದು ಯೂಸ್ ಮಾಡ್ತದಲ್ಲ ಮೈನ್ ಡಿಶ್ ಹತ್ತೊಂದು ಐಸ್ಕೋಸ್ಕರ ರೋಸ್ಟ್ ಮಲ್ಪುಂಡ ಮಸ್ತ್ ಟೇಸ್ಟ್ ಆಪುಂಡು ಡಿಶ್ ಇಲ್ಲ ಓಕೆ ಇಂಚ ಮೈನ್ ಡಿಶ್ ಆದ್ಲು ಯೂಸ್ ಮಲ್ಪೊಲಿ ತುಲೆ ನಮ್ಮ ರೋಸ್ಟ್ ರೆಡಿ ಆಂಡು ಎತ್ತ ನೀರು ಪೂರ ಆಜಿದ್ದು ರೋಸ್ಟ್ ಆತಂಡು ಫೈನಲ್ ಆದ ನಮ್ಮ ಚಿಕನ್ ಗಿಝರ್ಡ್ ರೋಸ್ಟ್ ರೆಡಿ ಆಂಡ್ ನಿಕುಲ ಟ್ರೈ ಮನ್ಪುಲೆ ಇಂಕ್ಲು ಇತ್ತ ಕೊತ್ತಂಬರಿ ಗಾರ್ನಿಷ್ ಮಲ್ತೊಂದುಲ್ಲ ಕೊತ್ತಂಬರಿ ಪಾಂಡ ರೆಸಿಪಿ ಮಸ್ತ್ ನಲ್ಲ ಟೇಸ್ಟ್ ಆಪುಂಡು ಪಕ್ಕ ಇಂಚನೆ ರೆಸಿಪಿ ಮಲ್ತೊಂದು ಉಪ್ಪುವ ಇಕ್ಲ ಸಪೋರ್ಟ್ ಆ್ಯಪಲ್ಲ ಬೋರ್ಡು ಇಂಕ್ಲಿಗೆ ನೆಕ್ಸ್ಟ್ ವಿಡಿಯೋ ಸಿಕ್ಕುಗ Please like and subscribe support.